ಹೆಂಗಿದ್ದೀರಿ ನೀವು? ಆರಾಮಿದ್ದೀರಿ? ನಾವು ಎಲ್ಲ ಇವತ್ತು ಘಾಟಿಗೆ ಹೊರಟಿದ್ದೀವಿ. ಬಲಿಯರಪ್ಪ ನಮಲ್ಪ ನರ್ಪತೆ ಪೆಚ್ಚಿಗೆ ಇಚ್ಚಿನ ಬೇತಗಳು ಪೆಚ್ಚದು ಬೇಗ ಪೋದು ಕೈಪು ಮಲ್ಪೇರು ಬಲ್ಲಿ ಅವಳ ಈ ಮರ್ಯಾದ ಟೈಮ್ ಇಡು ಅರ್ಧ ಜನಗಳ ಇಲ್ಲಡೆ ನರ್ತೆ ಕಚ್ಚಿ ಬೇರೆ ಗೊತ್ತು ಬೇರೆ ಅಲ್ಪ ನಿಪ್ಪುನದ ಆಯ್ತಲ್ಲ ಹಂಗಂದು ಯಾನಲ್ಪ ರೋಡ್ ಸೈಡ್ ಇನಲ್ಲ ಯಾನ್ ಅಂತ ಪಪ್ಪಾಯಿ ವೈಕ್ ಮಾತಾಡ್ಡಿ ಅಮ್ಮ ಪಪ್ಪಾಯಿ ಮಾತಾಡ್ದೆ ಪರಮಾಪನದಲ್ಲಿ ಏನ್ ಅಜ್ಜಿಲ್ಲ ಬಿದ್ದಾಡ್ನಿ ಇಂದು ಮೆಲ್ಲವರ ಸೆಟ್ಟಿಂಗ್ ಮೇರ್ನ. ಎಲ್ರಿಗೂ ನಮಸ್ತೆ, ಎಲ್ರಿಗೂ ಈ ಚಾನಲ್ಗೆ ಸ್ವಾಗತ ಸುಸ್ವಾಗತ. ಇವತ್ತು ನಾವು ಮಂಗಳೂರಿಗೆ ಬಂದಿದ್ದೀವಿ. ಇಲ್ಲೇ ಒಂದು ಪಿಲಿನಲಿಗೆಯಲ್ಲಿ ಒಂದು ದೊಡ್ಡ ಹೆಸರು ಮಾಡಿರುವಂಥ ಒಂದು ತಂಡ ನಮ್ಮ ಜೊತೆ ಇದೆ. ನಾನು ಗೋಲ್ಡ್ ಎಲ್ಲ ಸ್ವಲ್ಪ ಕಡಿಮೆ ನೋಡಿ, ನಾನು ಈಗ ಕೂಡ ಕಿವಿಗೆಲ್ಲ ಎಂತ ಆಗುದಿಲ್ಲ. ಇದೊಂದು ಇದು ಉಂಟು ನೋಡಿ ಇಲ್ಲಿ ಮೇಲೆದ್ದು ಇಯರಿಂಗ್. ಎಲ್ಲರಿಗೂ ಒಂದು ಆಸೆ ಆಯ್ತು ಹೆಣ್ಮಕ್ಳಿಗೆ ಗೋಲ್ಡ್ ಬೇಕಂತ ಹೇಳಿ. ಇವರಿಬ್ಬರಿಗೂ ಕೂಡ ದೊಡ್ಡ ಮಗಳಿಗೆ ಕೂಡ ಇವಳಿಗೆ ಒಂದು ಇಷ್ಟ ಇಲ್ಲ ಗೋಲ್ಡ್. ಮನಮನೆಯಿಂದ ಇಮೋಷನಲ್ ಕೊಂಡೊಂಡತ್ತೆ ಶಾಲೆಗೆ ಬರ್ಪೈತೆ. ಶಾಲೆಗೆ ಬರ್ತೆ ಸ್ಟಾರ್ಟಿಂಗ್ ಪ್ರೇಯರ್ ಪೂಜಾ ಹೆಂಗ್ ಪದ್ಯಕ್ಕೆ ಎಂದು ಗುಲ್ಪರ ಇತ್ತಿನಿ ಶಕ್ತಿ ಐ ಆಮ್ ವೆರಿ ಹ್ಯಾಪಿ. ಫೈನಲಿ ಹಾರ್ಡ್ ವರ್ಕ್ ಮಂತದ್ದು ವೆಯ್ಟ್ ಮಂತದ್ದು ನಾನು ಫಸ್ಟ್ ದ ಇಂಟರ್ವ್ಯೂ ಅನ್ನು ಪೋದಿತ್ತು ಬಂದತ್ತೆ ನಾನು ಪಾಸ್ ಆತಿದ್ದೆ. ಫಸ್ಟ್ ರೌಂಡ್ ಡೇ ನಾನು ಫೈಲ್ ಅಂತ. ಸೆಕೆಂಡ್ ದ ಇಂಟರ್ವ್ಯೂಡು 5 ರೌಂಡ್ ಇತ್ತು, 5 ರೌಂಡ್ ಪಾಸ್ ಕ್ಲಿಯರ್ ಮಂತದ್ದು. ಹಾಯ್ ಜನರೇ, ನಮಸ್ಕಾರ ಎಲ್ಲರಿಗೂ. ಎಲ್ಲರೂ ಹೇಗಿದ್ದೀರಾ? ಎಲ್ಲ ಚೆನ್ನಾಗಿದ್ದೀರಾ ಅಂತ ಅನ್ಕೊಂಡಿದ್ದೀನಿ. ಇವತ್ತು ಚಪೂರ ಚಲತೆ ಅಯ್ಯೋ ಕೆಪ್ಪೆ ಮೀಶೋದ ಡ್ರೆಸ್ ಕಲೆಕ್ಷನ್ದ ಬಗ್ಗೆ ಅಂಚ ಕಾಂಡೆದ ರೂಟೀನ್ ಮಂತ ಐಡ್ ಬೊಕ್ಕ ಯಾನಿಕ್ಲು ಒಂದು ಜ್ಯೂಸ್ದ ಬಗ್ಗೆ ಎಲ್ಲ ಪಂಡೆ ತುಂಬಿಸಿ ಆಯಿತು. ಇನ್ನು ನಾವು ಇವಾಗ ಬೇಗನೆ ತೋಟಕ್ಕೆ ಹೋಗಿ ಹುಲ್ಲು ತೊಗೊಂಡು ಬರ್ತೇವೆ. ಇವತ್ತಿನ ವಿಡಿಯೋನ ಸ್ಟಾರ್ಟ್ ಮಾಡೋದಕ್ಕಿಂತ ಮೊದಲು ಯಾರು ನನ್ನ ಚಾನಲನ್ನು ಇನ್ನೂ ಸಬ್ಸ್ಕ್ರೈಬ್ ಮಾಡದೆ ನನ್ನ ವೀಡಿಯೋಸ್ ನೋಡ್ತಾ ಇದ್ರೆ ಪ್ಲೀಸ್ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಕಾಡದ ಮಧ್ಯ ಡಿಪ್ಪುನು ಸೊ ಅಂಚ ಅಂಚ ಮಲ್ತನೇ ನಾಗದೇವರಿಗೆಲ್ಲ ಖುಷಿ ಆಗ್ಬೋದು, ಎಂಗ್ಲೆಗಳ ಒಂಜಿ ಮನಸ್ಸು ತೃಪ್ತಿ ಆಗ್ಬೋದು. ಮಾತ ಊರು ಬೊಕ ಏನು ಪುದರ್ ಸ್ಯಾಮ್ ಅಂಡ್ ಬೊಕ ಯಾ ಸೊ ದೇ ಆರ್ ಮೇಕಿಂಗ್ ಫಿಶ್. ಅಕ್ಕನ ಅಮ್ಮಲ್ಲ ಬೈದೇರು ಅರೆಲ್ಲ ನಿಕ್ಕಿಲ್ಲ ವ್ಲಾಗ್ ಇಡಿ ಇನ್ಸ್ಟಾ ರೀಲ್ಸ್ ಇಟ್ಟು ಮಾತ್ರ ತೂದಿಪ್ಪಾರು ಅರೆಂದು ತೂಪಾರ ಎಂಟು ಸಮೇತ ಫೇಸ್ ಕೇರ್ ಮಾತ್ರ ನಿಕ್ಲಿ ಗೊತ್ತುನದ ಗಾಯ್ಸ್ ಅಂಡ್ ಫೇಸ್ ಕೇರ್ ಮನ್ಪುಜಿ ಈ ಜನ ಪ್ರಾಜೆಕ್ಟ್ ಮನ್ಪುಗಂತ ಬಿಟ್ಟಂಡು ದಯಪಂಡ ಮೂಲ ಆಟಲಕ್ಕೆ ಒಂದು ಆಪರ್ಚುನಿಟಿ ದಿಕ್ಕು ಯಾಕಲ್ಲ ಅದು ನನ್ನ ಹೆಂಡತಿಗೆ ಗರ್ಭಿಣಿ ಅವಳು. ಇದು ತೆಗ್ದು ಕೊಡಿ. ಇದಿದೆಯಲ್ಲ ನೀವು ಯೂಸ್ ಮಾಡ್ತೀರಾ? ಇಲ್ಲ ಇಲ್ಲ ನೋಡಿ ತೋರಿಸಿ. ಆಯ್ತು, ಇದೊಂಥರ ಅನ್ಬಾಕ್ಸಿಂಗ್ ಮಾಡ್ತಾರೆ ಚಂದ್ರನನ್ ಜೊತೆ. ಇದು ಗ್ಯಾಸ್, ಇದು ಫಿಕ್ಸ್ ಮಾಡಿ. ಇದು ಫಸ್ಟ್ ಆನ್ ಮಾಡ್ಬೇಕಲ್ಲ. ಆನ್ ಆಯ್ತು. ಹಾಯ್ ಹಲೋ ನಮಸ್ತೆ, ವೆಲ್ಕಮ್ ಟು ದಿ ಪ್ರೊಫೆಷನಲ್ ತುಳು ಯೂಟ್ಯೂಬ್ ಚಾನೆಲ್. ನಮ್ಮ ಕೊಟ್ಟ ತುಳು ಕಾಸ್ಟ್ ಲಾಗ್ ಇನ್ನಿತ ಲಾಗ್ಡ್ ಕಂಟೆಂಟ್ ದಾಲಜ್ಜಿ ನೆಕ್ಸ್ಟ್ ಲಾಗ್ಡ್ ಅಂದಾದ ಮಲ್ಪೊಡ್ ಪನ್ನಾಗ ಒಂಜಿ Q&A ಸ್ಟಾರ್ಟ್ ಮಲ್ಪೊಡ್ ಪಂದುಲ್ಲೆ. ಅನ್ಸಾದ್ ದಾದಂಡಲ ಕ್ವಶನ್ ಇತ್ತು ನನಕ್ಲ ಕಮೆಂಟ್ ಬಾಕ್ಸ್ ಪಾಡೋಲಿ ಐಕೆ ನೆಕ್ಸ್ಟ್ Q&A ಆನ್ಸರ್ ಕೊರ್ಪೆ. ಓಕೆ ಎನ್ನ ಲೈಫ್ ಜರ್ನಿ ಇಂಚಾಂಡ್ ದಾದ ಎನ್ನ ಲೈಫ್ ದ ದಾಲ ಬೋಡಿತ ನಿಕ್ಲೆ ಕ್ವಶನ್ ಕೇನೊಲಿ ಎನ್ನ ಕಮೆಂಟ್ಸ್ ಡೇನ್ ರಿಪ್ಲೈ ಮಲ್ಪೆ. ಅಂಚೆನೆ ಕಮೆಂಟ್ಸ್ ದಿತ್ತೆ ರಿಪ್ಲೈ ಮಲ್ಪೆ ಆಯ್ಜಿನಲ್ಲಿ ನೆಕ್ಸ್ಟ್ Q&A ಡೇನ್ ನಿಕ್ಲೆಗೆ ರಿಪ್ಲೈ ಕೊರ್ಪೆ. ಯಾನಿತ್ತೆ ಏರೇನು ಮತ್ತು ಸಬ್ಸ್ಕ್ರೈಬ್ ಮಲ್ತದೆ ಅಂಚನೆ ಏರೇನು ಮತ್ತು ಫಾಲೋಸ್ ಮಲ್ಪೆ ಅಂಚನೆ ಓ ಮತ್ತು ಲಾಗ್ಸ್ ತೂಪೆ ಪನ್ಪೆತ್ತೆ. ನಮ್ಮ ಕುಡ್ಲಾಡ್ ತುಳು ಚಾನೆಲ್ಡ್ ಮಸ್ತ್ ಜನ ಲಾಗರ್ಸ್ ಉಳ್ಳೇರ ನಮ್ಮ ಈ ತುಳುನಾಡು ಐಟಿ ಆನ್ ಏರೇನು ಮತ್ತು ಸಬ್ಸ್ಕ್ರೈಬ್ ಮಲ್ತದೆ ಏರೇನು ಮತ್ತು ಫಾಲೋಸ್ ಮಲ್ತದಿಲ್ಲ ಡೈಲಿ ಏರೇನು ಲಾಗ್ ತೊಂದಿಲ್ಲ ಮಾತ ಪನ್ಪೆ. ಮೇಯ್ನ್ ಆದ ಶಟರ್ ಬಾಕ್ಸ್ ಆರು ಮಸ್ತ್ ಫೇಮಸ್ ಇತ್ತೆ. ಮಸ್ತ್ ಎಡ್ಡೆ ಆ್ಯಪ್ ವೀಡಿಯೋಸ್ ಡೈಲಿ ವೀಡಿಯೋಸ್ ಪಾಡುವೇರು ಅವೊಂಜಿ ತಪ್ಪಂದೆ ತೂಪೆ.
ಅವೊಂಜಿ ಮಾತೆರೆಗ್ಲ ಇಷ್ಟ ಆಪುಂಡು ಶಟರ್ ಬಾಕ್ಸ್ ವ್ಲಾಗ್ಸ್. ಅಂಚನೆ ನಮ್ಮ ಮೋಸ್ಟ್ ಫೇಮಸ್ ಲಾಗ್ ದಾದಪನ ಪವರ್ ಹೌಸ್ ಅವು ಶರಣ್ ಚಿಲಿಂಬಿ ಶರಣ್ ಲಾಗ್ ಮಸ್ತ್ ಇಷ್ಟ ಆಪುಂಡು. ದಾದಪನ್ನಗಲ ಕಂಟೆಂಟ್ಲ ಮಸ್ತ್ ಎಡ್ಡೆಪ್ಪುಂಡು ಪಾಡ್ಕಾಸ್ಟ್ ಅವಡು ಮಸ್ತ್ ಎಡ್ಡೆ ಆಪುಂಡು. ತುಂಡ ನನ್ನವರ ನೆಕ್ಸ್ಟ್ ಸೆಕೆಂಡ್ ಟೈಮ್ಲ ತೂಕ ಬಂದಾಪುಂಡು ಅಂಚಿನ ಲಾಗ್ಸ್ ಮಾತ ಪಾಡೊಂದು ಪೇರು ಇಮೋಷನಲ್ ಪಂಡೋಂಡತ್ತೆ ಶಾಲೆಗೆ ಬರ್ಪೈತೆ ಶಾಲೆಗೆ ಬತ್ತ ಸ್ಟಾರ್ಟಿಂಗ್ ಪ್ರೇಯರ್ ಪೂಜ ಎಂಗ್ ಪದ್ಯಕ್ಕೆ ಎಂದು ಗುಲ್ಪರ ಇರ್ಪುಂಡು ಇತಿನಿ ಶಕ್ತಿ ಎಂದ ಬಂದ್ಪುಂಡು ನೀ ನನ್ನ ಸಿಸ್ಟರ್ ಅಂತ ಹೇಳಲಿಕ್ಕಿಲ್ಲ ಫೋನಾಗಲ್ಲ ಐ ಮಿಂತ ಒಂದು ಪೋಪಿಲಿ ಗುರ್ತಿಚ್ಚ ನಿಕ ದಾಲ ಪ್ರಾಬ್ಲಮ್ ಇತ್ತನಲ್ಲ ಟೀಚರ್ ಡಪ್ಪ ನೋಡು ಟೀಚರ್ ಮೈ ಬ್ರದರ್ ಇಸ್ ದೇರ್ ಇನ್ 7th ಸ್ಟ್ಯಾಂಡರ್ಡ್ ಕದಲೆ ಡೈಲಾಗ್ ಪಾಠ ಕ್ಲಾಸ್ ಪೋಯರ್ ಶಾಬಿನ್ ಯುವರ್ ಬ್ರದರ್ ಇನ್ ಚಂಚ ಒಂದು ಐ ಬತ್ತೆ ದಾದಾಂಡಿಯಾ. ನೆಕ್ಸ್ಟ್ ಇಯರ್ ಪನ್ನಗ ಕೊಂಚ ಹಳ್ಳಿ ಮನೆ ಲಾಗ್ಸ್ ಬಂದುಂಡು ಅವಲ ಮಸ್ತ್ ಎಡ್ಡೆ ಆಪುಂಡು. ನಮ್ಮ ತುಳುನಾಡದ ಹಳ್ಳಿಡ್ದಾದ ಮತ್ತು ಅಂಚ ಡೈಲಿ ಕಂಟೆಂಟ್ ಆರ್ಪಾಡು ಪೋಯಿರು ಅವೊಂಜಿ ಎಡ್ಡೆ ಆಪುಂಡು. ನಾನು ಗೋಲ್ಡ್ ಎಲ್ಲ ಸ್ವಲ್ಪ ಕಡಿಮೆ ನೋಡಿ, ನಾನು ಈಗ ಕೂಡ ಕಿವಿಗೆ ಎಲ್ಲ ಎಂತ ಆಗುದಿಲ್ಲ. ಇದೊಂದು ಇದು ಉಂಟು ನೋಡಿ ಇಲ್ಲಿ ಮೇಲೆದ್ದು ಇಯರಿಂಗ್. ಎಲ್ಲರಿಗೂ ಒಂದು ಆಸೆ ಆಗ್ತದೆ ಹೆಣ್ಮಕ್ಳಿಗೆ ಗೋಲ್ಡ್ ಬೇಕಂತೇಳಿ. ಇವರಿಬ್ಬರಿಗೂ ಕೂಡ ದೊಡ್ಡ ಮಗಳಿಗೆ ಕೂಡ ಇವಳಿಗೆ ಒಂದು ಇಷ್ಟ ಇಲ್ಲ ಗೋಲ್ಡ್ ಗೊತ್ತಿಲ್ಲ, ಅವ್ರು ಕೂಡ ಹಾಗೇನೆ ಒಂದು ಇಡುದೇ ಇಲ್ಲ. ನಾನು ಎಲ್ಲಿಗೋದ್ರೂ ಆಗುದಿಲ್ಲ, ಫಂಕ್ಷನಿಗೆ ಹೋದ್ರೂ ಆಗುದಿಲ್ಲ, ನಂಗೆ ಅದು ಇಷ್ಟನೇ ಇಲ್ಲ. ಇದು ಚೆಲ್ಲುದು ಬೇಡ, ಅದಕ್ಕೆ ನಾನು ಕೂತ್ಕೊಳ್ಳೋದು ಚೆಲ್ಲುದಿಲ್ಲ. ಅದು ಕುಡಿದ್ರೆ ಒಳ್ಳೇದು. ಕುಡಿಬೇಕಾ? ಹಾ ಅಂಚನೆ ನೆಕ್ಸ್ಟ್ ತುಳುಟು ಮತ್ತು ಲಾಕ್ಸ್ ಅಂತ ತೂಪೆ ಮಾತ ಬನ್ಪೆ ಸ್ಯಾಮ್ಯುಯಲ್ ಡ್ರ್ಯಾಗ್ಮೇರ್ ಆರು ಫಾರಿನರ್ದು ಬೈದೀನಿ ಇಡೆ ಬತ್ತದ ತುಳು ಕಲ್ತೀನಿ. ಅವೊಂಜಿ ಮಸ್ತ್ ಎಡ್ಡೆ ಆಪುಂಡು ಲಾಗ್ ತುಳುಟು ಪಾತೆರ್ನ ಶೈಲಿ ಉಂಡತೆ ಅವೊಂಜಿ ಮಸ್ತ್ ಎಡ್ಡೆ ಆಪುಂಡು. ಫಾರಿನ್ ಡುಪ್ಪುನಾಗ ಆರು ಮಸ್ತ್ ಲಾಗ್ಸ್ ಪಾಡೊಂದಿತ್ತೇರು ತುಳು ಕಲ್ಪುನ ಕನ್ನಡ ಕಲ್ಪುನ ಅವತ್ ಮತ ಅಪಗಲ ಕಮೆಂಟ್ಸ್ ಮಲ್ತೊಂತಾರೆ. ಈಗ ಸುಮಾರು ಒಂಜಿ 6 month ದಿಂಚಿ ಕಮೆಂಟ್ಸ್ ಮಲ್ತದೆ ಅಲ್ಲ ಆರ್ಲ ರಿಪ್ಲೈ ಮಲ್ತದೇರಿ ಕೆಲವು ತುಳುನಾಡು ಗೊರ ಬಲೆ ಅಂತಂದೆಲ್ಲ ಅವರ 2-3 ಸಲ ಅವರ ಕಮೆಂಟ್ಸ್ ಪಾಡ್ದಿತ್ತೆ ಐಕ್ಲ ರಿಪ್ಲೈ ಕೊಡ್ದಿತ್ತೇರು ಬರ್ಪೆ ಬಂದು ಆಂಡ ಮೀಟ್ ಆತಜ್ಜಿ ಇವರೆಲ್ಲ ಇತ್ತೆ ಮಸ್ತ್ ಮುಲ್ಪ ಕುಡ್ಲಾಡ್ ಲಾಗ್ಸ್ ಮಲ್ತದೇರು ಇತ್ತೆ ಮುಲ್ಪ ಇಜ್ಜೇರು ತಮಿಳ್ನಾಡು ಅಂಚಿದ ಅಲ್ಪದ ಲಾಗ್ಸ್ ಪಾಡೊಂದುಲ್ಲೇರು. ನನ್ನವರ ಇಂಚಿ ಬತ್ತನೆ ಅನ್ನೋರ ಮೀಟ್ ಅದರ್ನೊಟ್ಟಿಗೆ ಒಂಜಿ ಲಾಗ್ ಮಲ್ಪೆ ಅವಲ ಸ್ಯಾಮ್ಯುಯಲ್ ಡ್ರ್ಯಾಗ್ಮೇರ್ ಅವು ಮಸ್ತ್ ಇಷ್ಟ ಆಪುಂಡು ಲಾಗ್. ಅರ್ನ ತುಳು ಪಾತೆರ್ನ ಶೈಲಿ ಅವೊಂಜಿ ಮುಲ್ಪದಕ್ಕುಲೆ ತುಳು ಪಾತೆರ್ನಾಗ ಒಂಜಿ ತಡವರಿಸುವೇರು ಆಂಡ ಆ ಸ್ಯಾಮ್ಯುಯಲ್ ಇಂಚ ಉಲ್ಲೇರು ಆರೊಂಜಿ ಮಸ್ತ್ ಎಡ್ಡೆ ಪಾತಿರುವೇರು ಟ್ರೈ ಬರೊಂದುಲ್ಲೇರು ನನ್ನ ಸರಿ ಪಾತಿರುವೇರು ಎಡ್ಡೆಡು. ಅಂಚನೆ ತುಳುನಾಡಿತ್ತೆ ಮಸ್ತ್ ಜನ ಉಲ್ಲೇರು ನಮ್ಮ ಕುಡ್ಲಾಡು ತುಳು ಬರಂದಿನಕುಲು ಕೇರಳ ಸೈಡ್ ಬೈದಿನಕುಲು ಅದುಪ್ಪು ಅಂಚನೆ ಬೆಂಗಳೂರು ಸೈಡ್ ಬೈದಿನಕುಲು ಬೇತೆ ಊರು ಬೈದಿನಕುಲು ಮತ್ತು ಉಲ್ಲೇರು ನಲ್ಲ ಸರಿ ಕಟ್ಟು ತುಳು ಕಲ್ತಜ್ಜೇರು ತುಳು ಪಾತಿರ್ಜೇರು ಬೇರೆ ಫಾರಿನ್ ಇತ್ತದ ಬತ್ತದಿತ್ತೆ ಮಸ್ತ್ ಎಡ್ಡೆ ತುಳು ಪಾತಿರೊಂದುಲ್ಲೇರು ಅವು ಮಸ್ತ್ ಖುಷಿ ಆಪುಂಡು. ಅರೆಗೊಂಜಿ ಹ್ಯಾಟ್ಸ್ ಆಫ್ ಪನ್ಪೇನ ಇರಲ್ಲ ವನಸಂದು ಮಧ್ಯಾಹ್ನದ ವನಸಂದು ಅಂದು ನಾನು ಒಂಜಿ ವಿಡಿಯೋ ಮಾಡ್ತಿದ್ದೆ ಇನಿ ಓಕೆ ಯಾ ತಿರ್ಗೊಂಡಲೆ ಮಾತ ಊರು ఒక ಏನು ಪುದರ್ ಸ್ಯಾಮ್ ಅಂದು ఒక ಯಾ so they're making fish fish seke apunnu like a dry apunnu dry chandi ನೆಕ್ಸ್ಟ್ ಲಾಗ್ಸ್ ಮತ್ತು ತೂಪೆ ಬನ್ನಗ ತುಳುವ ಪೊನ್ನುಲು ಒಂಜಿ ಲಾಗ್ ಉಂಡು ಆರ್ಲ ಮಸ್ತ್ ಎಡ್ಡೆ ಮಲ್ಪೇರು. ಮೀಶೋದ ಡ್ರೆಸ್ ಕಲೆಕ್ಷನ್ದ ಬಗ್ಗೆ ಅಂಚ ಕಾಂಡೆದ ರೂಟೀನ್ ಮಂತ ಐಡ್ ಬೊಕ್ಕ ಯಾನಿಕ್ಲೆ ಒಂದು ಜ್ಯೂಸ್ದ ಬಗ್ಗೆ ಎಲ್ಲ ಪಂಡೆ ಅವನಿಕ್ಲೆಗ್ ಇಷ್ಟ ಅನ್ನೋ ಟ್ರೈ ಮನ್ಪ್ಲೆ ಮಲ್ಪರೆತ್ತಿನ ಮಾತ್ರ ಮನ್ಪ್ಲೆ ಅದು ಮಲ್ಪೊಡೋ ಒಂದೇ ಅಂದೆಲ್ಲ ಪನ್ಪುಜಿ. ಅಂಚನೆ ವಿತಾ ಫ್ಯಾಮಿಲಿ ಆ ಮೇಡಮ್ಲ ಮಸ್ತ್ ಎಡ್ಡೆ ಲಾಗ್ ಮಲ್ಪೇರು. ಮಿತಾ ಫ್ಯಾಮಿಲಿಗೆ ನಿಮಗೆಲ್ಲರಿಗೂ ಸ್ವಾಗತ. ಬೆಳಗ್ಗೆದ್ದು ಬ್ರೇಕ್ಫಾಸ್ಟ್ ಆಯಿತು. ಬ್ರೇಕ್ಫಾಸ್ಟ್ ಆಗಿ ಹಾಲು ಕರೆದು ಇವಾಗ ಕ್ಯಾನಲ್ಲಿ ತುಂಬಿಸಿ ಆಯಿತು. ಇನ್ನು ನಾವು ಇವಾಗ ಬೇಗನೆ ತೋಟಕ್ಕೆ ಹೋಗಿ ಹುಲ್ಲು ತೊಗೊಂಡು ಬರ್ತೇವೆ.
ಇವತ್ತಿನ ವಿಡಿಯೋನ ಸ್ಟಾರ್ಟ್ ಮಾಡೋದಕ್ಕಿಂತ ಮೊದಲು ಯಾರು ನನ್ನ ಚಾನಲನ್ನು ಇನ್ನೂ ಸಬ್ಸ್ಕ್ರೈಬ್ ಮಾಡದೆ ನನ್ನ ವೀಡಿಯೋಸ್ ನೋಡ್ತಾ ಇದ್ದರೆ ಪ್ಲೀಸ್ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಬನ್ನಿ ಇವಾಗ ಬೇಗನೆ ಇವತ್ತಿನ ವಿಡಿಯೋವನ್ನು ಸ್ಟಾರ್ಟ್ ಮಾಡೋಣ. ಜಾನ್ ಅವರು ವೆಯ್ಟ್ ಮಾಡ್ತಾ ಇದ್ದಾರೆ ತೋಟಕ್ಕೆ ಹೋಗಲಿಕ್ಕೆ. ನೆಕ್ಸ್ಟ್ ಸಂದೀಪ್ ಶೆಟ್ಟಿನ ಲಾಗ್ ಅವಳ ಮಸ್ಸನ ತೋಂದುಪ್ಪರು ಎಡ್ಡೆ ಹಾಕೊಂಡರ್ನ ಲಾಗ್ಲ. ಹಾಯ್, ಹೆಂಗಿದ್ದೀರಿ ನೀವು? ಆರಾಮಿದ್ದೀರಿ? ನಾವು ಎಲ್ಲ ಇವತ್ತು ಘಾಟಿಗೆ ಹೊರಟಿದ್ದೀವಿ. ಘಾಟಿ ಅಲ್ಲ, ಘಾಟಿ ಸ್ವಲ್ಪ ಸ್ವಲ್ಪ ಆಚೆ ಹೋಗಿದ್ದೀವಿ ನಾವು. ಇಲ್ಲಿ ನೋಡಿ ನಮ್ಮ ಡ್ರೈವರ್ ಅದನ ಕೊಂಡೋಗ್ತಿಲ್ಲ, ಏನು ತಿರುಗಿಸ್ತಾವನ ಅವನು. ನಮ್ದು ನೋಡಿ ಇವರು ಇದ್ದಾರೆ ಇಲ್ಲಿ, ಯಾರು ಸಿದ್ದೇಶ್ವರಿ ಸಿದ್ದೇಶ್ವರ. ಆಮೇಲೆ ಇವರು ಚೆಲುವಮ್ಮ ಅಲ್ಲ, ಎಲ್ಲವರಿ ಎಲ್ಲ ಮಾಡ್ತೀವಿ. ಆಚಿದ್ದು ಚೆಲುವಮ್ಮ ಅದು ಅಲ್ಲ, ಅದು ಕಳುವಮ್ಮ ನೋಡಿ. ಅಂಚನೆ ನಮ್ಮ ಇಟ್ಸ್ ಸಾತ್ವಿಕ್ ನಾನು ಮೆರಿನ ಲಾಗ್ಲ ತೂಪೆ ವರ್ಷ ಮಾತ್ರ ಭಾರಿ ಖುಷಿ ಇತ್ತು, ಭಾರಿ ಅಭಿಮಾನ ಭಾರಿ ಮಾತೆಲ್ಲ ಒಟ್ಟಾದು ಎಂದು ವರ್ಷ ಮಲ್ಪಿನಿ ಭಾರಿ ಖುಷಿ ಆಗ್ತದೆ. ಕಾಡದ ಮಧ್ಯ ಡಿಪ್ಪುನು ಸೊ ಅಂಚ ಅಂಚ ಮಲ್ತನೇ ನಾಗದೇವರಿಗೆಲ್ಲ ಖುಷಿ ಆಗ್ಬೋದು, ಎಂಗ್ಲೆಗಳ ಒಂಜಿ ಮನಸ್ಸು ತೃಪ್ತಿ ಆಗ್ಬೋದು. ನಮ್ಮ ಅವಳು ಬಡ ಉಂಟು ಬಂದು ಏರಿಗ್ಲ ಗೊತ್ತಾ ಒಂದು ಸತ್ಯ ನಮಕ್ ಮಾತ್ರ ಅವು ಗೊತ್ತಿಪ್ಪುನು. ನಾದ ಬಂಡ ವರ್ಷವರ ಎಂಗ್ಲೆಗೆ ಸಾಧಿ ಕೆಲವರ ಒಲ್ಪ ಪೋಪುನು ಒಂದು ಎಂಗ್ಲೆಗೆ ಅಂದಾಜ ಸಾಧಿ ಮಲ್ತದೆ ಪೋಪುನು ಎಂಗ್ಲ ಅವು ಕಾಂಡೆ ಕಾಡು ಬರ್ನಾಗ ಎಂಗ್ಲೆಗೆ ಬನ ಓಲುಂಡು ಬಂದೆ ಗೊತ್ತಾಯ್ತು ಬಂಡ ಅಂಚಾತ ಎಂಗ್ಲೆ ಗೊತ್ತುಂಡು. ಬಟ್ ಮರಾಪುರ ಬೂರ್ದು ಕೆಲವು ಕಡೆ ಪುರ ನಿಕ್ಲೆಗೆ ಬಲ್ಲಾಪುರ ಬರ್ತದೆ ವರ್ಷಗೋರ ನಮ್ಮ ಬರ್ಪುನತೆ. ಸೊ ಅಂಚ ಅಲ್ಪ ನಮಕ್ ಬನ ಓಲುಂಡು ಡೌಟ್ ಆಗ್ತದೆ ಕೆಲವರ. ಅಂಚನೆ ಯಶ್ ವರ್ಲ್ಡ್ ಅವಳ ಒಂಜಿ ಲಾಗ್ಸ್ ತೂಪೆ. ಅಂಚ ನೆಕ್ಸ್ಟ್ ಓಪನ್ ಸೋನು ಸಂಚಾರಿ ಮಸ್ತ್ ಎಡ್ಡೆ ಲಾಗ್ಸ್ ದಾಯಪನ್ನಾಗ ಮಾತಕ್ ಊರ್ದೆಲ್ಲ ಲಾಗ್ಸ್ ಪಾಡೊಂದುಲ್ಲೇರು. ರೀಸೆಂಟ್ ಅದು 1 year ಇರ್ದಿಂಚಿ ಯಾರನ್ನ ಹೆಚ್ಚ ಚಂದ್ರನ ಪಂದೇರುಲ್ಲೇರು ಒಂಜಿ ಕಾಡಡ್ ಜನ ಆಜಂತ ಲಾಗ್ಸ್ ಮಸ್ತ್ ಪಾಡ್ದೇರಾರು. 1 year ಬ್ಯಾಕ್ ಮಸ್ತ್ ಲಾಗ್ ಮಲ್ತದೇರ ಅಲ್ಪ ಕಾಡಡ್ ಚಂದ್ರನ್ನ ಏರುಲ್ಲೇರು ಅರ್ನೊಟ್ಟಿಗೆ. ಆರೆಂಚ ಬನ್ನ ಸ್ವಾಭಿಮಾನ ವ್ಯಕ್ತಿ ಚಂದ್ರನ ಬಗ್ಗೆ ಒಂಜಿ ಲಾಗ್ ಪಾಡ್ದೆ ಅವಾಂಡ ಸೋನು ಸಂಚಾರಿನ ಲಾಗ್ ಅಂಚಾದ ಯಾನಾದ ಪೋದು ಲಾಗ್ ಮಲ್ತಜ್ಜಿ ಆಂಡ ಅಲ್ಪ ಪೋದು ಯಾನ್ಲವರ ಲಾಗ್ ಮಲ್ಪೊಡು ಬಂದುಲ್ಲೆ. ಮಸ್ತ್ ಸ್ವಾಭಿಮಾನ ವ್ಯಕ್ತಿ. ನಮ್ಮ ದಾದ ಕೊರ್ಂಡೆಲ್ಲ ದೆತೊಂಜಿರು ₹1 ಕೊರ್ಂಡೆಲ್ಲ ದೆತೊಂಜಿರು ನಮ್ಮ ದಾದ ಒಂಜಿ ಐಟಮ್ಸ್ ಕೊರ್ಪ ಅವೆಲ್ಲ ದೆತೊಂಜಿರು. ಆತ ಸ್ವಾಭಿಮಾನದ ವ್ಯಕ್ತಿ. ಮಸ್ತ್ ಭಂಗ ಬತ್ತದ ಕಾಡಡು ಮಸ್ತ್ ವರ್ಷದ ದಿಂಚುರ್ಲಿರಾರು. 1 year ಇರ್ದಿಂಚಾರು ಸೋನು ಸಂಚಾರಿ ಆ ಲಾಗ್ಸ್ ಪಾಡೊಂದುಲ್ಲೇರು ತೂಪೆ ಇತ್ತೆಲ್ಲ ಪಾಡ್ದೆ ರೀಸೆಂಟ್ ಆದ ಇದಿದೆಯಲ್ಲ ನೀವು ಯೂಸ್ ಮಾಡ್ತೀರಾ? ಇಲ್ಲ ಇಲ್ಲ ನಾನು ನೋಡಿ ತೋರಿಸಿ. ಆಯ್ತು, ಇದೊಂಥರ ಅನ್ಬಾಕ್ಸಿಂಗ್ ಮಾಡ್ತಾ ಇರೋದು ಚಂದ್ರನನ್ ಜೊತೆ. ಇದು ಗ್ಯಾಸ್, ಇದು ಫಿಕ್ಸ್ ಮಾಡಿ ಇದು ಫಸ್ಟ್ ಆನ್ ಮಾಡ್ಬೇಕಲ್ಲ. ಆನ್ ಆಯ್ತು. ಏನೆಲ್ಲ ವ್ಯವಸ್ಥೆ ನೀವು ಏನು ಪೂರ ಮಕ್ಕಳ ನಿಮಗೆ ಯೂಸ್ ಆಗುತ್ತೆ. ಹೇಳ್ತೇನೆ, ನೀವು ಈ ದುಡ್ಡು ಏರ್ಸಿಂದ ಬಂದ ದುಡ್ಡು ಏನು ನಿಮಗೆ ಇದಕ್ಕೆ ಖರ್ಚು ಮಾಡ್ತಾ ಇದ್ದೀರಿ ಅಲ್ಲ. ನಿಮಗೆ ಇದು ಯೂಸ್ ಆಗುತ್ತೆ ಚಂದ್ರನ, ಇದು ಕಷ್ಟ ಅಲ್ಲ ಸ್ವಲ್ಪ. ನೀವು ಏನೆಲ್ಲ ಮಾಡ್ತೀರಿ ಇದಂತ ಇದು 1 ವಾರ ಬರುತ್ತೆ ನಿಮಗೆ ಅಷ್ಟೇ. 1 ವಾರ ಬರ್ಬೋದು. ಅದಕ್ಕೆ ದುಡ್ಡು 300 ಎಷ್ಟು ಅಲ್ಲ. ನಿಮಗೆ ಸಪರೇಟ್ ಆಗುವಾಗ ನೀವು 1 ಸಾವಿರ ಮುಟ್ಬೋದು. ನಿಮಗೆ ಸ್ಟವ್ ಬೇಕಂದ್ರೆ ನೋಡಿ, ನಿಮಗೆ ಸ್ಟವ್ ಬೇಕಂದ್ರೆ ತಂದು ಕೊಡ್ತೀನಿ ನಾನು. ಬಟ್ ನೀವು ಯೂಸ್ ಮಾಡ್ತೀರಾ? ಕೊಡ್ಬೋದು. ಏನು ಗೊತ್ತಾ, ನಾನು ಹೇಳ್ತೇನೆ ಇದಕ್ಕೆ ಎಷ್ಟು ವೆಚ್ಚ ಎಷ್ಟು ಇರ್ಬೋದು. ಗ್ಯಾಸ್ ಇದಕ್ಕೊಂದು ₹150 ಇದೆ ಗ್ಯಾಸ್ ಟಿನ್ನಿಗೆ. ಹಾ ಅಷ್ಟೇ. ಅದಲ್ಲ ಮೇಡಮ್, ಈ ₹150 ಗ್ಯಾಸ್ ಟಿನ್ ಇದೆಯೇ ಅಲ್ಲಿ ಎಲ್ಲಿ ತುಂಬಿಸಿ ಕೊಡ್ತಾರೆ ಅವರು ಅಲ್ಲ? ಇಲ್ಲ, ಇದು ರೆಡಿಮೇಡ್. ನೀವು ಇದಕ್ಕೆ ದೊಡ್ಡದು ಹಾಕಬಹುದು, ದೊಡ್ಡ ಸಿಲಿಂಡರ್. ಇದರಿಂದ ಬೇರೆ ಎಂತ ಮಾಡ್ಲಿಕ್ಕೆ ಆಗ್ತದೆ ಉಪಯೋಗ? ಇಲ್ಲಿ ಒಮ್ಮೆ ತೆಗಿದೆ ನಾನು ಹೇಳ್ತೇನೆ. ಇದರಿಂದ ಇದು ಬೆಳಕು ತಯಾರು ಮಾಡ್ಲಿಕ್ಕೆ ಆಗುದಿಲ್ಲ? ಬೆಳಕು ಇಲ್ಲಲ್ಲ ಚಂದ್ರಣ್ಣ, ಆಗ್ಲೇಬೇಕಲ್ಲ. ಗೊತ್ತಿಲ್ಲಲ್ಲ ಚಂದ್ರಣ್ಣ, ನಂಗೆ ಅಷ್ಟು ಸೈನ್ಸ್ ಗೊತ್ತಿಲ್ಲ, ನಿಮ್ಮಷ್ಟು ತಲೆ ಇಲ್ಲ. ನಾನು ಹೇಳ್ತೇನೆ, ಇದನ್ನು ತರಬೇಕು. ಇದನ್ನು ಇದು ಪ್ರೆಸ್ ಅಲ್ಲಿ ಆನ್ ಆಗ್ಬೇಕು ಈಗ ಬಹುಶಃ ಅಲ್ವಾ? ಈ ಲಾಕ್ ಪ್ರೆಸ್ ಆದ್ರೆ ಮಾತ್ರ ಅದು ಆನ್ ಆಗುದು. ಆ ರೀತಿ ಮಾಡಿಬಿಟ್ಟು ಪೈಪ್ ಇಂದ ಹೊರಗಡೆ ತೆಗಿಬೇಕು ಇದನ್ನ. ಹೌದು, ನೋಡಿ ನೀವು ತಲೆ ಓಡಿಸಿ, ನಿಮಗೆ ಹೇಗೆಲ್ಲ ಅನ್ಸುತ್ತೆ. ತೆಗೆದು ಸಣ್ಣ ಲೈಟ್ ಬರ್ತದಲ್ಲ, ಯಾವ ಲೈಟು? ಯಾವ ಲೈಟ್? ಇದು ಗ್ಯಾಸ್ ಲೈಟ್ ಒಂದು ಹೀಗೆ ಬರ್ತದಲ್ಲ, ಪೆಟ್ರೋಲ್ ಹಾಕ್ತಾರ, ಅದಕ್ಕೆ ಕೊಡ್ಬೇಕು. ಏನಾದಿತ್ತು ಏನಾಗು ಅಂಚನೆ ಮನೀಶ್ ಶೆಟ್ಟಿ ಲಾಗ್ ಆವಡು ಅವಳ ಮಸ್ತ್ ಖುಷಿ ಆಪುದು. ಅಂಚನೆ ಪಪ್ಪಾಯಿ ವೈಕ್ ಮಾತೆಡ್ಡೆ ಅಮ್ಮ ಪಪ್ಪಾಯಿ ಮಾತೆಡ್ಡೆ ಏನು ಅಜ್ಜಿಲ್ಲಾರು ಬಿದ್ದಾಡ್ನಿ ಇಂದು ಮೆಲ್ಲವರ ಸೆಟ್ಟಿಂಗ್ ಮೇರ್ನ ಅಡಿಬ್ರು ಪತಮ ಒಂದು 6 ನಕ್ಕ ಉಳ್ಳೇರು ಫ್ರೆಂಡಿಗೆ ಒಂಜಿ ವೀಡಿಯೋ ಪಾರ್ದಿತ್ತೇನು ಅದು ಸಾಂಗ್ ಮಾತ ಬಂದ್ರೆ ಅಮ್ಮ ಒಂಜಿ ಪದ್ಯ ಅನ್ನ ಇವಲ್ಲ ಒಂಜಿ ಪದ್ಯ ನಮ್ಮ ಮುರ ನೀರು ನಕ್ಕ ಬಂತೀರು ಸೇಸಮ್ಮ ಅವೊಂಜಿ ಪದ್ಯ ಅನ್ನ ಒಂಜಿ ಹೋಗಲ ಪುರ್ಲದ ದುಂಬು ಇರ ಲವ್ ಸ್ಟೋರಿ ಬರೋಡು ಇರು ಪೊಪ್ಪಕ್ಕೆ ಏನು ವಿಷೇದಾತ ಪನ್ನಾಗ
ಬೇರೆ ಕರ್ನಾಟಕದಾರು ಅಮ್ಮೀರ್ ಕೇರಳದಾರು ಮೊಕಲ್ನ ಗಡಿನಾಡ ಒಂದು ಲವ್ ಅತೇಮ ಚಿತ್ತರಂಜನ್ ಅವಲ ಆಯ್ನಲ್ಲ ಅವಲ ಎಡ್ಡೆಪ್ಲು. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲರು ಮಾತಲ್ಲಿ ನಾನು ಹುಷಾರಿಲ್ಲ, ಒಂದು ಪಿಂಪಲ್ ಇಲ್ಲ ಆಯ್ತಾ ಒಂದುಂಟು. ಐ ಆಮ್ ವೆರಿ ಹ್ಯಾಪಿ. ಫೈನಲಿ ಹಾರ್ಡ್ ವರ್ಕ್ ಮಂತದ್ದು ವೆಯ್ಟ್ ಮಂತದ್ದು ನಾನು ಫಸ್ಟ್ ಇಂಟರ್ವ್ಯೂನ ಪೋದಿತ್ತಿನ ಬಂದತೆ ನಾನು ಪಾಸ್ ಆತಿದ್ದೆ. ಫಸ್ಟ್ ರೌಂಡ್ ನಾನು ಫೈಲ್ ಅಂತ, ಸೆಕೆಂಡ್ ಇಂಟರ್ವ್ಯೂಡು 5 ರೌಂಡ್ ಇತ್ತು. 5 ರೌಂಡ್ ಪಾಸ್ ಕ್ಲಿಯರ್ ಮಂತದೆ ಅಂಚೆಂಗಿತ್ತೆ. ಫೈನಲಿ ಹೈದರಾಬಾದ್ ಒಂಜಿ ಕಂಪೆನಿಡ್ ಸ್ಟಾರ್ಟಪ್ ಕಂಪೆನಿಡ್ ಡೆವಾಪ್ಸ್ ಇಂಟರ್ನ್ ಅದು ಜಾಯ್ನ್ ಆವೊಂದುಲ್ಲ. ಎಲ್ಲ ಇನ್ನು 16 ತಾರೀಕು ಎಲ್ಲ ಇಂಕ್ ಬಸ್ ಬುಕ್ ಮಂತದೆ ನಾನು ಕುಡ್ಲಾರ್ದು ಡೈರೆಕ್ಟ್ ಹೈದರಾಬಾದ್ಗೆ ಅಂಚೆ ಎಲ್ಲ ಪಿದಾಡುನೆ ಐಕ್ ತುಂಬ ಜಿಂಜ ಕೆಲಸ ಉಂಡು. ಅದು ಮತ್ತೆ ಕಂಪ್ಲೀಟ್ ಮಾಡ್ಕೊಡು ಬುಕ್ಕ ಇಂಕೆಂಚೆ ಕೆಲಸ ತಿಕ್ಕೊಂಡು ಇಂಟರ್ವ್ಯೂ ಎಂಚೆ ಇತ್ತು ಮಾತೆ ಈ ಬ್ಲಾಗ್ ಶೇರ್ ಮಾಡ್ಪೆ. ಬ್ಲಾಗ್ನ ಲಾಸ್ಟ್ ಮುಟ್ಟ ತೂಲೆ ಇತ್ತೆ ಇಂಕ್ಲಿಗೆ ಪೊರ್ತಾಂಡು ಇತ್ತೆ ಗಂಟೆ ಎತ್ತು ಗೊತ್ತುಂಡೆ 9-6 ಆಂಡ್ ಇತ್ತೆ ಏನ ಡ್ರೆಸ್ದ ಅಂಗಡಿ ಹೋದು ಅಲ್ತರ್ದಿಯಾನ ಒಂಜಿ ದಿಕ್ಕಿಗೆ ಪ್ಯಾರ್ ಉಂಡು ಅವು ಎಂತಾಯ್ತಾನೆ ಡ್ರೆಸ್ದ ಅಂಗಡಿ ಪಂಪೆ ದೂರ ದಾಯಿಗೆ ಮಾತಾ ಇತ್ತಾನು ಪಿದಾಡ್ನೆ ಒಂದು ಬರಿಕ್ ಪೋಡು. ಸೊ ಪಿದಾಡ್ಗ ನಮ್ಮ ಅಂಗಡಿಗೆ ಅಂಚನೆ ಮಾಯು ಟೈಮ್ಸ್ ಒಂದೊಂಜಿ ಲಾವ್ ಪಾಡೊಂದು ಉಪ್ಪೇರು ಅವು ಅಡ್ಡೆ ಹಾಕೊಂಡು ಇವನ್ನೆಲ್ಲಾದ್ರೂ ನೋಡಿದ್ದೀರಾ ಸರ್ ನೀವು? ಬೊಕ್ಕ ಲಕ್ಷ್ಮೀ ವೃಂದಾವನ್ ಆ ಮೇಡಮ್ ಅರ್ನಲ್ಲ ಲಾಗ್ನ ಮಸ್ತ್ ಎಡ್ಡೆ ಹಾಕೊಂಡು ಮತ್ತೆ ಫಸ್ಟ್ ರಜೆ ಬರ್ತಾರೆ. ಓಕೆ ಹೋಗುವ. ಇವತ್ತು ಅಡಿಗೆ ಅಂದ್ರೆ ಎಲ್ಲ ಕಟ್ ಮಾಡಿ ಇಟ್ಟಿದ್ದೀನಿ. ಇವತ್ತೆಂತ ಇದು ಕ್ಯಾಬೇಜ್ ಪಲ್ಯ ಅಮ್ಮ ಮಾಡ್ತಾ ಇದ್ದಾರೆ ಅಡಿಗೆ. ಕೊಡೆ ಇಚ್ಚತಾ ನಂದು ಕೊಡೆ ಹಾಳು ಮಾಡಿ ಹಾಗಾಗಿ ಹನಿ ಅವಳ ಫ್ರೆಂಡ್ಸ್ನೆಲ್ಲ ಇಂಟ್ರೊಡ್ಯೂಸ್ ಮಾಡಿಸ್ತಾ ಇದ್ಲು. ಖುಷಿ ಆಯಿತು ಅವಳಿಗೆ ಒಮ್ಮೆ ನೋಡಿ. ಇನ್ನು ಕೃಷ್ಣನೆಲ್ಲ ಹೊರಡಿಸ್ಬೇಕು ನನಗೆ. ಇದು ಹನಿದು ವ್ಲಾಗ್ ಫುಲ್ ತುಳುವಲ್ಲಿದೆ, ಅದನ್ನು ನಾನು ತುಳು ವ್ಲಾಗಲ್ಲಿ ಹಾಕ್ತೇನೆ. ಹಾಗಾಗಿ ವಾಯ್ಸ್ ಓವರ್ ಕೊಡ್ತಾ ಇದ್ದೇನೆ. ಎಲ್ಲ ಫ್ರೆಂಡ್ಸನ್ನು ಇಂಟ್ರೊಡ್ಯೂಸ್ ಮಾಡ್ತಾ ಇದ್ಲು ಹೆಸರು ಹೇಳ್ಕೊಂಡು. ಹಾಗಾಗಿ ಮಕ್ಕಳಿಗೆ ತುಂಬ ಖುಷಿಲಿದ್ದಾರೆ, ನೋಡ್ಬೋದು. ಆಲ್ಮೋಸ್ಟ್ ನಾನು ಅಲ್ಲಿ ಹೋದಾಗ ತುಂಬ ಮಕ್ಕಳು ಹೇಳಿದ್ರು, ಆಂಟಿ ನೀವು ಇನ್ಸ್ಟಾಗ್ರಾಮಲ್ಲಿ ಇದ್ದೀರಲ್ಲ ಅಂತ. ಜಾಸ್ತಿ ಮಕ್ಕಳು ಇನ್ಸ್ಟಾಗ್ರಾಮೇ ನೋಡೋದು ಅನಿಸುತ್ತೆ. ಇನ್ಸ್ಟಾಗ್ರಾಮಲ್ಲಿ ಇದ್ದೀರಲ್ಲ, ನಾನು ನೋಡಿದ್ದೀನಿ. ಹಾಗೆ ಯೂಟ್ಯೂಬಲ್ಲೂ ಕೂಡ ಕೆಲವರೆಲ್ಲ ನೋಡಿದ್ರು, ಅವಾಗ ಖುಷಿ ಆಯಿತು ನನಗೆ. ಅಂಚನೆ ನೆಕ್ಸ್ಟ್ ಲಾಗ್ ತೋಪೆ ಪನ್ನಗ ಜೀವಿತ ಬಿರ್ವಾಸ್ ತುಳು ಟಾಕೊಂಡು ಆರ್ಲ ಮಸ್ತ್ ಎಡ್ಡೆ ಲಾಗ್ ಮಲ್ತೊಂದುಲ್ಲೇರು. ಮಸ್ತ್ ಪಾಪದ ಪನ್ನುಲ್ಲೇರೆಗ್ಲ ಅರ್ನ ಲಾಗ್ಸ್ ತೋಲಿ ಮಸ್ತ್ ಎಡ್ಡೆ ವೀಡಿಯೋಸ್ ಪಾಡೊಂದುಲ್ಲೇರು. ಅಮ್ಮಲ್ಲ ಬೈದೇರು ಅರೆಲ್ಲ ನಿಕ್ಕಿಲ್ಲ ವ್ಲಾಗ್ ಇನ್ಸ್ಟಾ ರೀಲ್ಸ್ ಮಾತ್ರ ತೂದಿಪ್ಪಾರು ಅರೆ ತೂಸ್ಪು ಪರ ಎಂಟು ಸಮೇತ ಫೇಸ್ ಕೇರ್ ಮಾಡ್ತಾರೆ. ನಿಕ್ಲೆ ಗೊತ್ತುನದ ಗಾಯ್ಸ್ ಅಂಡ್ ಫೇಸ್ ಕೇರ್ ಮನ್ಪುಜಿ ಈ ಜನ ಪ್ರಾಜೆಕ್ಟ್ ಮನ್ಪುಗ ಬಿಜಂಡು ದಯಪಂಡ ಮೂಲ ಆಟಲಕ್ಕೆ ಒಂಜಿ ಆಪರ್ಚುನಿಟಿ ದಿಕ್ಕು ಅಕ್ಲಾದೆ ಆಪರ್ಚುನಿಟಿ ಎತ್ತನು ನೋಡಿ ಯಾರು ಐಫೋನ್ ಅಲ್ಲಿ ಬ್ಲಾಗ್ ಮಾಡು ನಂಜಿ ಆಪು ನಿಂಗೆ ಕಷ್ಟ ಉಂಡು ಅಲ್ಲೇ ಅವಸ್ಥೆ ನೆಂಕ್ಲಿದೆ ನನಗೆ ಗೊತ್ತುಜಾ. ಥ್ಯಾಂಕ್ ಯು ಬಂದು ಪನ್ನೋಡು ಮ್ಯಾಕ್ಸ್ ಲೈಫ್ ಇನ್ಶೂರೆನ್ಸ್ ಇಂಚಿನ ಎಂಕ್ಲೆನ್ಸ್ ಒಂಜಿ ಎಲ್ಲಿ ಪ್ರತಿಭೆನ್ ಲೆಕ್ಕದ ಒಂಜಿ ಮಲ್ಲ ರೀತಿಯ ಒಂದು ಸನ್ಮಾನಗೊಂಡಿದೆ ಕಲಾರತ್ನ ಪಂದಂದು. ಸೊ ಮಸ್ತ್ ಖುಷಿ. ನೆಕ್ಸ್ಟ್ ಲಾಗ್ ಪನ್ನಗ ನಮ್ಮ ಮಸ್ತ್ ಇಷ್ಟ ಆಯ್ನ ಲಾಗ್ ಮಸ್ತ್ ಇಷ್ಟ ಆಯ್ನ ಲಾಗ್ ಪಂಡ ಪ್ರಜ್ಞಾಚಾರ್ಯ ಬಕ್ಕ ಧನ್ರಾಜ್ ಅರ್ನ ಲಾಗ್ ಅಕ್ಲ ಲಾಗ್ಸ್ ಮಸ್ತ್ ಎಡ್ಡೆ ಹಾಪುಂಡು. ಮಾತ ಫ್ಯಾಮಿಲಿ ಕುಲ್ದು ತೂಪಿನ ಅಂಚಿನ ಲಾಗ್ ಅವು ಮಾತಿರೆಗ್ಲಿ ಇಷ್ಟ ಹಾಪುಂಡು. ಏರೆಗೆ ಇಷ್ಟ ಹಾಪುಜಿ ಬಂದಿಜ್ಜಿ ಮಸ್ತ್ ತೇಲ್ತು ಸಾಕು ಹಾಪುಂಡು. ಅಕ್ಲ ಫ್ಯಾಮಿಲಿ ತೋಲಿ ಮಸ್ತ್ ಕಾಮಿಡಿ ಆದ ಎಂಜಾಯ್ಮೆಂಟ್ ಆದ ಲೈಫ್ನ ನೀಟ್ ಲೈಫ್ ಎಂಜಾಯ್ ಮಲ್ತೊಂದುಲ್ಲೇರು. ಇವತ್ತು ನಮ್ಮ ಮನೆಗೆ ಒಂದು ಸ್ಪೆಷಲ್ ಗೆಸ್ಟ್ ಬಂದಿದ್ದಾರೆ. ಅದು ನನ್ನ ಹೆಂಡತಿಗೆ ಗರ್ಭಿಣಿ ಅವಳು. ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನೆಲ್. ನನ್ನ ಮುಂದೆ ಏನಿದೆ ಅಂತ ನೋಡಿ. ಸ್ಪೆಷಲ್ ಆಗಿರೋ ಬನಾನಾ, ಆಮೇಲೆ ಒಂದು ಚೀಲ ಬಟರ್ ಫ್ರೂಟ್, ಆಮೇಲೆ ಕಲ್ ಸಕ್ಕರೆ. ಇದೆಲ್ಲ ಎಲ್ಲಿಂದ ಗೊತ್ತಾ? ಇದೆಲ್ಲ ತಂದಿರೋದು ಯಾರು ಅಂದ್ರೆ ಇವತ್ತು ನಮ್ಮ ಮನೆಗೆ ಒಂದು ಸ್ಪೆಷಲ್ ಗೆಸ್ಟ್ ಬಂದಿದ್ದಾರೆ. ಅವರು ಗೆಸ್ಟ್ ಅನ್ನೋದಕ್ಕಿಂತ ನಮ್ಮ ಮನೆಯವರೇ ಅಂತಾನೆ ಹೇಳ್ಬೋದು. ಇದೆಲ್ಲ ಬಂದಿರೋದು ಕೊಡಗಿನಿಂದ. ಕೊಡಗು ಅಂದ ತಕ್ಷಣ ಗೊತ್ತಾಗಿರ್ಬೇಕಲ್ಲ ಯಾರು ಅಂತ. ಹೌದು, ಭಜನ್ ಸರ್ ಹಾಗೂ ಕೋಕೋರು. ಹಾಯ್ ಎಲ್ರಿಗೂ ನಮಸ್ತೆ.
ಎಲ್ರಿಗೂ ಈ ಚಾನಲ್ಗೆ ಸ್ವಾಗತ ಸುಸ್ವಾಗತ. ಇವತ್ತು ನಾವು ಮಂಗಳೂರಿಗೆ ಬಂದಿದ್ದೀವಿ. ಇಲ್ಲೇ ಒಂದು ಪಿಲಿನಲಿಗೆಯಲ್ಲಿ ಒಂದು ದೊಡ್ಡ ಹೆಸರು ಮಾಡಿರುವಂಥ ಒಂದು ತಂಡ ನಮ್ಮ ಜೊತೆ ಇದೆ. ಅದು ಯಾವ ತಂಡ, ಅಲ್ಲಿ ಒಂದು ಊದು ಕಾರ್ಯಕ್ರಮ ನಡೀತಿದೆ, ಅದು ಎಷ್ಟು ದೊಡ್ಡ ಮಟ್ಟಿಗೆ ನಡೀತಿದೆ ಅಂತ ನೀವು ನೋಡಿದರೆ ಗೊತ್ತಾಗುತ್ತೆ. ನೀನು ಹೇಳ್ಬೇಡ, ಸಸ್ಪೆನ್ಸ್ ಕ್ಲಿಕ್ ಆಗುತ್ತೆ, ಅವ್ರು ನೋಡ್ಬೇಕು. ಹೋಗುವ ಬನ್ನಿ. ಓಕೆ, ನೆಕ್ಸ್ಟ್ ಲಾಗು ಪನ್ನಗ ತುಳು ಟು ನಮ್ಮ ಡಾಲಿ ಲಾಗರ್ ಅಲ್ನ ಲಾಗ್ಲ ಮಸ್ತ್ ಎಡ್ಡೆ ಆಪುನು ದಯಪನ ಅಲ್ಲ ಅಮ್ಮ ಮಾತ್ರ ಒಪ್ಪುನು ಇಲ್ಲಡು ರೆಡೇ ಜನ ಬೊಕ್ಕ ಮಸ್ತ್ ಬಂಗಡ್ ಮಿತ್ ಬೈದಿನಾಲ್ ರೀಸೆಂಟ್ ಆದ ಶರಣ್ ಚಿಲಿಬಿನೊಟ್ಟಿಗೆ ಪಾಡ್ಕಾಸ್ಟ್ ಮಂತಿತ್ತೇರು ಅವಳ ಮಸ್ತ್ ಎಡ್ಡೆ ಆತನ ಅಂಚನೆ ಶರಣ್ ಚಿಲಿಂಬಿ ಅವೇ ಶಾರ್ಟ್ಸ್ ರೀಲ್ ಪಾಡೊಂದು ಉಪ್ಪುರಿ ಆಪಲ ಅವು ಮಾತಿರೆಗ್ಲ ಲೈಕ್ ಆಪುಂಡು. ಡಾಲಿ ಲಾಗರ್ ಸಂದಿನ ಬಗ್ಗೆ ಪಂಡ್ರೆ ಪೋನ ಮಸ್ತ್ ಉಂಡು. ಒಂಜಿ ಲಾಗ್ ಐಕಿಂದ ದಿಯೋಡಾವು ಮಸ್ತ್ ಎಡ್ಡೆ ಲಾಗ್ಸ್ ಪಾಡೋದು ಡೈಲಿ ಲಾಗ್ ಪಾಡುವಲ್ಲ ಅಂಚ ನಮ್ಮ ಕಾಪುಜಿ ಡೈಲಿ ಲಾಗ್ ಪಾಡ್ರೆ ರಿಯಲಿ ಗ್ರೇಟ್ ಅಂತ ಪನೊಲ್ಲಿ ಎನ್ನ ಲಾಗ್ ಇತ್ತೆ ಸ್ಟಾರ್ಟ್ ಆಗಿರಲ್ಲ ರೀಸನ್ ಡಾಲಿ ಲಾಗ್ ಅಂತ ಪನೊಲ್ಲಿ. ಆ್ಯಕ್ಚುಲಿ ಎಂಕಿಲ್ಲ ಯೂಟ್ಯೂಬ್ ಪಂಡ ದಾದ ಪಂದು ಗೊತ್ತಿಜ್ಜಾಂಡ್ ಯೂಟ್ಯೂಬ್ ಜರ್ನಿ ಎಂಕ್ ಎಂಚ ಸ್ಟಾರ್ಟ್ ಆಯ್ನ ಪನ್ನಗೆ ಆಲ್ರೆಡಿ ಪಂತೆ ಡಾಲಿ ಲಾಗರ್ ಸಂಧ್ಯಾ ಮೊನ್ನೆರ್ದಾದೆ ಆನ್ಲೈನ್ ಇತ್ತೆ ಯೂಟ್ಯೂಬ್ ಜರ್ನಿ ಸ್ಟಾರ್ಟ್ ಮಾಡ್ತೀನಿ. ಕೈತಲೆರ್ದು ತುಂಡ ಮಸ್ತ್ ಎಡ್ಡೆ ಪನೊಲ್ಲಿ ಡಾಲಿ ಲಾಗ್ಸ್ ಡೈಲಿ ತೂಪ ಮಸ್ತ್ ಎಡ್ಡೆ ಆಪನು ಮಾತೆರೆಗ್ಲ ಇಷ್ಟ ಆಪನು ತುಳುನಾಡದ ಮಾತೆರೆಗ್ಲ ಎಡ್ಡೆ ಆಪನು. ನೆಕ್ಸ್ಟು ಲಾಗ್ ಪನ್ನಗ ರಂಜಿತ್ ಲಾಗ್ಲ ಒಂದು ಎಡ್ಡೆ ಆಪುಂಡು ಹಳ್ಳಿ ಡೆಪ್ಪುನು ಮಸ್ತ್ ಬಂಗಬತ್ತದ ಜೀವನ ಮಲ್ಪುನಾಲ್ ಅಂಚನೆ ಇನಿಮುಟ ಮಸ್ತ್ ಲಾಗ್ಸ್ ಮಲ್ತದಲ್ಲ. ಇದು ವೆಜ್ ಆದ್ ಬಾರಿ ಬಂಗಾಣೆ ನಾನ್ ವೆಜ್ ತಿನ್ಕಂಡ್ ಬೈತಿ ಅತ್ ಈತೇನು ನಾನ್ ವೆಜ್ ಇದು ಫಿಯರ್ ಆಪುಂಡ ಇದಕ್ಕೆ ಆಸೆ ಪುಜಿ ನಾನು ಜಾಸ್ತಿ ನೋಡಿ ಬೊಕ್ಕದಾದ ಪಂಡ ಸ್ಟೇಟ್ ಬ್ಯಾಂಕ್ ಕೋಪುನಾಂಡೋಲ ಡ್ರೆಸ್ ಮಾರ್ರೆ ನಿನ್ವೇದು ದೇವಣ ಮಾರೋಂದಿಪ್ಪುನು ಜಾಸ್ತಿ ಅದ ಹೆಂಗ್ ಗೊತ್ತಿತ್ತು ಕುಡ್ಲಾದ ಪುರ ಹೆಂಗ್ ಗೊತ್ತಿತ್ತು ಮೇರೆ ಗೊತ್ತುಂಡು ಮೇರೆ ಅಲ್ಪ ನಿಪ್ಪುನದ ಆಯ್ತಲ್ಲ ಅಂದಂದಿ ಅನಲ್ಪ ರೋಡ್ ಸೈಡ್ ಇನಲ್ಲ ಯಾನ್ ಅಂತ ಅಂಚ ಬಣ್ಣ ಕೈತಲ್ ಬರೋಂದಿಪ್ಪಾರು ಡೆಂಗಿ ಪುರ ಬರ್ತನ ಉಳ್ಳ ಕೈತಲೆದ ಹಾಸ್ಪಿಟಲ್. ನೆಕ್ಸ್ಟು ಲಾಗ್ ಪನ್ನಗ ರಕ್ಷಿತಾ ಶೆಟ್ಟಿ ವೆರಿ ಫೇಮಸ್ ಲಾಗ್ ಪನೊಲಿ ಹೂವಿಂಚ ಪನ್ನಗ 50 ಜನಕ್ಕೆ ಇಷ್ಟ ಆಪುನು 50 ಜನಕ್ಕೆ ಇಷ್ಟ ಆಪುಜಿ ದಯ ಪನ್ನಗ ಒಟ್ಟಾರೆ ಮಲ್ತೊಂದು ಉಪ್ಪಲ್ಲ ಕೆಲವು ಸಲ ಮಸ್ತ್ ಎಡ್ಡೆ ಲಾಗ್ ಮಲ್ತೊಂದು ಉಪ್ಪಲ್ಲ ಅವೆಂಚಿನ ಪಂದ ಹೆಂಗೆ ಗೊತ್ತುಜ್ಜಿ ಬೋಡುಂದೆ ಮಲ್ಪನ ಬೊಡ್ಚಿಂದ ದಾದನ್ ಗೊತ್ತುಜ್ಜಿ ಎಡ್ಡೆಲ್ಲ ಆಪುಂಡು ಕೆಲವು ಸಲ ಲಾಗ್ ಕೆಲವು ಸಲ ತೂಪಿನೇ ಬೊರ್ಚಿಂದ ಆಪುನ ಅಂಚ ಲಾಗ್ ಮಲ್ಪಲ್ಲ. ನಮಸ್ಕಾರ ಎಂಚಲ್ಲ ನಿಗುಲ್ ಯಾನ್ ಮಸ್ತ್ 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 ಶಾರುಲ ಈ ಕಾಡು ತೂದು ನಿಗ್ಲಿಗ ಅಂದಾಜಿ ಆದುಪ್ಪು ರಕ್ಷಿತಾ ದೂರ ಬೈದಿನ್ ಬಂದು ವಾಹ್ ಇದು ಖುಷಿ ಅನ್ಗೊತ್ತನ ಏನ ಉರುಡು ಬತ್ತು ಒಂದೊಂದು ಫೀಲಿಂಗ್ಸ್ ಬೇಡ ಕಾಡುದ ನಡುಟು ರಕ್ಷಿತಾ ವಾವ್ ಸನ್ ಮಸ್ತ್ ಎಕ್ಸೈಟೆಡ್ ಉಲ್ಲ ಯಾನ್ ಫೈನಲಿ ಊರು ಮುಟ್ಟಿಯ ಬಂದು ಗೈಸ್ ಆಕ್ಚುಲಿ ದಾದ ಗೊತ್ತುಂಡೆ ಯಾನ್ ಬೊಂಬೈ ಪೋನಾಗ ಬೊಲ್ಲಾದಿತ್ತುಂಟಿಕೆ ಬೊಲ್ಲ ಇತ್ತುಂಡು ಆಕ್ಚುಲಿ ಅದೇ ಆ ಟೈಮ್ ಮತ್ತೆ ಇಂಕತೆ ನರ್ತೆ ತಿಂದ್ರೆ ಮಸ್ತ್ ತೋಡುವ ಅಂದಿತ್ತು ಮಾತ್ರ ಆ ಬೊಲ್ಲೋಡತ್ತೆ ಪೋರೇನೆ ಆತಿಚ್ಕೊಂಡು ಆತು ಬೊಲ್ಲೋಡಿ ಆ ನರ್ತೆ ಎಂಚ ಪೆಚ್ಚೋನಿಯ ಅಂಚ ಯಾನಿಯಪ್ಪ ಬೊಂಬೈ ಪೋದು ಬರ್ಪೆತ ಅದ ಬೊಲ್ಲ ಚೂರು ಪೋದು ಪುಂದು ಯಾನಂಚ ಅಂದಾಜಿ ಮಲ್ತೆ ಬೊಲ್ಲ ಪೋದ ಬಕ ನಮ್ಮ ನರ್ತೆ ಪಿಚ್ಚರೆ ಬರ್ಕ ಬಂದು ಬಟ್ ಯಾನಿತ್ತೆ ಊರದ ಪರಿಸ್ಥಿತಿ ತುವಾನಗ ಹೆಂಗೆ ಇಂಚ ಡೌಟ್ ಆವೊಂದುಂಡು ಪೂರ ನುಂಗುದು పోతుండియే ಅತ್ತೆ ಅವು ನರ್ತೆ ಉಪ್ಪ ಪೂರ ನುಂಗುದು పోతుంಡು ಆತು ಒಂಜಿ ವಾರದೊಲೆ ಬರ್ಸ ಪೂರ ಕಡಿಮೆ ಬರ್ಸದೊಂದು ಚೂರು ಪನಿಜ್ಜಿ ನರ್ತೆ ಅಲ್ಪ ಉಂಡ ಇಜ್ಜ ಆಕ್ಚುಲಿ ಚೂರಿತೆ ಜಸ್ಟ್ ಪಿದೈ ಪೋದು ಬರ್ತೀನಿ ಇದು ಪೊರ್ಲುದ ಡ್ರೆಸ್ ಪಾಡೊಂದು ಸೊ ಇತ್ತು ದಾದಿ ಮಲ್ಪುನು ನರ್ತೆ ಇತ್ತೆ ತಿಂದ್ರೆ ಮನಸ ಒಂದುಂಡತೆ ಸೊ ಮಲ್ಲೆಜ್ಜಿ ಹಂಗೆ ಎಂಚಲಾಡು ಒಂದು ಅರ್ಧದು ನಮ್ಮ ಅವು ಗೆಪ್ಪೊಲಿಲ್ಲ ಸುಮ್ಮನೆ ಒಂದು ಮಣ್ಣು ಗೆಪ್ಪೊಲಿಲ್ಲ ಮಲ್ಲೆಜ್ಜಿ ಒಂದು ಹಂಗೆ ಉಪ್ಪಾಡು ಮಲ್ಲೆಜ್ಜಿ ಚೇಂಜ್ ಮಲ್ಪುನ್ ಬರ್ಚಿ ಒಂದೇ ಅಂಗಡಿ ಪೋಯ್ ನರ್ತೆ ಪೆಚ್ಚಿಗ ಬಂದು ಅಂಚ ಇತ್ತನ್ ಬತ್ತೆ ದೇವರೇ ನರ್ತೆ ಉಪ್ಪಾಡು ತುಕ ನರ್ತೆ ಉಂಡ ಬಂದು ಅವಿ ರಾಪ್ ಬೈ ಬಲೆ ಈ ಕಾಡದ ನಡುಟು ಸೊಂಟ ತಿರ್ಗದ ಹೋಗಿ ನಾವು ವಚನೆ ಬೇತದೆ ಬಲೆಯೇ ರಪ್ಪ ನಮ್ಮಲ್ಪ ನರ್ಪತ್ತೆ ಪೆಚ್ಚಗ ಇಜನ ಬೇತಗಳು ಪೆಚ್ಚದು ಬೇಗ ಪೋದು ಕೈಪು ಮಲ್ಪೇರ್ ಬಲೆ ಅವಳ ಈ ಮರ್ಯಾಲದ ಟೈಮ್ ಇಡು ಅರ್ಧ ಜನಗಳೆಲ್ಲ ಇಲ್ಲಡ ನರ್ತೆ ಕಚಿ ಮರಣಿ ಯಾನು ಏನೋ ಫ್ರೆಂಡ್ ಕಾಲ್ ಮಾಡಿಲ್ಲ ಕಿ ಇರ್ನ ಇಲ್ಲ ದಾದಿ ಕಚಿ ಪಾರ್ಬಂದಿಲ್ಲ ನರ್ತೆ ಕೈಪು ಮರೆಯಲ್ಲೋಡು ಮಾತುಗಳು ನರ್ತೆ ತಿನ್ಪಿನ್ ನರ್ತೆ ಬಂಡ ಗೊತ್ತಾಂಡತಿ ಸ್ನೇಲ್ SA ಸ್ನೇಕ್ ಅತ್ತು
ಸ್ನೇಲ್ ಕೆಲ ಫ್ರೀ ಟೈಮ್ ಈ ಲಾಗ್ಲ ಅಂತ ಒಂದುಪ್ಪೆ ನೆಕ್ಸ್ಟ್ ಒಂಜು ಲಾಗ್ ಪನ್ನಗ ಕಿಪ್ಪಿ ಕೀರ್ತಿ ಪಂದ್ ಆ ಒಂಜು ಲಾಗ್ ತೂಪೆ ಅವು ಮಸ್ತ್ ಪಾಪದ ಪನ್ನೊಂದೆ ಪನ್ನೊಲ್ಲಿ ತುಯ್ಯರೆ ಒಂಚೂರು ಶೋಕಿಜ್ಜಿಂಡಲ್ಲ ಅಲ್ಲಿ ನಮ್ಮ ಮನಸ್ಸು ಎಂಚ ಪನ್ನ ಮಸ್ತ್ ಎಡ್ಡೆ ದಾಯ ಪನ್ನಗ ಕೆಲವು ಲಾಗ್ ತೂತೇನು ಕೆಲವೇರು ಮಸ್ತ್ ಬ್ಯಾಡ್ ಕಮೆಂಟ್ಸ್ ಮಲ್ತೊಂದುಲ್ಲೇರು ಕಿಪ್ಪಿ ಕೀರ್ತಿಗೆ ಏತ್ ಬ್ಯಾಡ್ ಕಮೆಂಟ್ಸ್ ಪನ್ನಗ ಅಲ್ಲಿ ತುಯ್ಯರೆ ಮಾತ್ರ ಶೋಕಿಜ್ಜಲಾತೆ ಅಂಡ್ ಮಸ್ತ್ ಎಡ್ಡೆಡ್ಡೆ ಲಾಗ್ಸ್ ಮಲ್ಪೋಲ ಅಂಚೆ ಈ ರೀಸೆಂಟ್ ಆದ ಮಸ್ತ್ ಕಮೆಂಟ್ಸ್ ಬೈದು ಪುನು ಆಲ್ ಮಲ್ಪುನ ಹಾಯ್ ಜನರೇ ಹೇಗಿದ್ದೀರಾ ಅಂಚ ಪನ್ನ ಗೊಂಜಿ ಏತ್ ಬ್ಯಾಡ್ ಕಮೆಂಟ್ಸ್ ಮಲ್ಪೇರು ದಯಮಲ್ತ ದಾದ ಪನ್ಪಿನ ಮನ್ನಗ ಓವೇ ಲಾಗರ್ಸ್ ಆವಡ್ ಬ್ಯಾಡ್ ಕಮೆಂಟ್ಸ್ ಒಂಜಿ ಮಲ್ಪೊಚ್ಚಿ ದಾಯ ಪನ್ನ ಅಕ್ಲೆಗೋಸ್ಕರ ಮಲ್ಪೋಯ್ರು ಅಕ್ಲ ಜೀವನ ಐಡ್ದೆ ನಡಪುನು ಕೆಲವು ಸಲ ಕೆಲವೇರು ದಾಯ ಪನ್ನ ಫೇಮಸ್ ಆವಡ್ ಪಂದ್ ಮಲ್ಪೋಯ್ರು ಕಿಪ್ಪಿ ಕೀರ್ತಿನ ಲಾಗ್ಡ್ ಮಸ್ತ್ ಎಡ್ಡೆಡ್ಡೆ ಕಂಟೆಂಟ್ಸ್ ಉಪ್ಪುಂಡು ಎಡ್ಡೆಡ್ಡೆ ಲಾಗ್ ಉಪ್ಪುಂಡು ಮಸ್ತ್ ಲಾಗ್ಸ್ ತೂತೆ ದಯಮಲ್ತ ದೇರ್ಲ ಬ್ಯಾಡ್ ಕಮೆಂಟ್ಸ್ ಮಲ್ಪೊಚ್ಚಿ ಕೆಲವೇರು ದಾದ ಪನ್ನಗ ಟ್ರೋಲ್ ಮಲ್ಪೇರು ನಮ್ಮ ಲಾಗ್ ಮಲ್ಪುನಾಗ ದಯಮಲ್ತ ಏರ್ಲ ಟ್ರೋಲ್ ಮಲ್ಪೇರ ಪೋಚಿ ನಿಕುಲ್ ಟ್ರೋಲ್ ಮಲ್ತಿಂದ ಅಕ್ಲ ಇಲ್ಲದಕ್ಕಲು ಏತು ಕಷ್ಟ ಅನುಭವಿಸಿರಿಂದ ಅಕ್ಲೆಗೆ ಮಾತ್ರ ಗೊತ್ತು ಟ್ರೋಲ್ ಮಲ್ಪುನು ಈಸಿ ನಿಕ್ಲೆಗೆ ಆ್ಯಂಡ್ ಆ ಟ್ರೋಲ್ ಆಯ್ನಿರ್ದ ಬಕ್ಕ ಅಕ್ಲು ಅನುಭವಿಸುವಿರತ್ತ ಅವು ಕಷ್ಟ ಅಕ್ಲೆಗೆ ಮಾತ್ರ ಗೊತ್ತು ಮಸ್ತ್ ಜೊತೆ ಟ್ರೋಲ್ಸ್ ಬರೋದುಂಡು ಕೆಲವು ಟ್ರೋಲ್ಸ್ ಸೆಡ್ಡೆ ಆಪುಂಡು ತೋಡು ಬಂದ ಆಪುಂಡು ಅಂಚಿನ ಟ್ರೋಲ್ಸ್ ಮಲ್ಪುಲೆ ಆ್ಯಂಡ್ ಕೆಲವೇರಿನ ಮಸ್ತ್ ಇನ್ಸಲ್ಟ್ ಮಲ್ಪುನಂಚಿನ ಟ್ರೋಲ್ಸ್ ಸೌಮತ ಮಲ್ಪೊಚ್ಚಿ ಅಕ್ಲೆಗ್ಲ ಒಂಜಿ ಫ್ಯಾಮಿಲಿ ಪಂದುಂಡು ಅಂಚಾದ ಒಂಜಿ ವೇಳೆ ನಿಕ್ಲ ಫ್ಯಾಮಿಲಿ ಏರಾಂಡಲ ಟ್ರೋಲ್ಸ್ ಆನ ನಿಕುಲ್ಲ ಇಂಚೆನೆ ತೂದು ತಿಳಿಪುವರ ಅಂದು ಯಾನ್ಕೇನೊಂದುಲ್ಲೆ. ಹಾಯ್ ಜನರೇ, ನಮಸ್ಕಾರ ಎಲ್ಲರಿಗೂ. ಎಲ್ಲರೂ ಹೇಗಿದ್ದೀರಾ? ಎಲ್ಲ ಚೆನ್ನಾಗಿದ್ದೀರಾ ಅಂತ ಅಂದ್ಕೊಂಡಿದ್ದೀನಿ. ಇವತ್ತು ನಮ್ಮ ಸೇತುವೆನ ತೋರಿಸ್ತಾ ಇದ್ದೀನಿ ನೋಡಿ. ಹಾಗೆ ನಾನು ಸ್ವಲ್ಪ ಟೌನ್ಗೆ ಹೋಗಬೇಕಿದೆ. ಸೊ ನನ್ನ ಸೇತುವೆನ ತೋರಿಸ್ತೀನಿ ನೋಡಿ. ನಮ್ಮ ಮನೆ ಪಕ್ಕದಲ್ಲಿರುವ ಸೇತುವೆ ನೀರು ತುಂಬಿತ್ತಲ್ವ, ಅದನ್ನ ತೋರಿಸಿದ್ನಲ್ಲ, ಅದನ್ನ ತೋರಿಸ್ತಾ ಇದ್ದೀನಿ ನೋಡಿ ಜನರೇ. ಓಕೆ ಗೈಸ್, ಈ ಲಾಗ್ ನಾನು ಇಡೀಗೆ ಏನು ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ಲಾಗ್ ತಿಕ್ಕುವೆ. ನೆಕ್ಸ್ಟ್ ಲಾಗ್ಡ್ Q&A ಲಾಗ್ ಮಲ್ತೊಂದುಲ್ಲೆ ಅಂಚಾದ ದಾದಲ ಕಮೆಂಟ್ಸ್ ಇತ್ತಂಡ ಮುಲ್ಪ ಕಮೆಂಟ್ಸ್ ಪಾಡ್ಲೆ ಯಾನು ನೆಟ್ ಕಮೆಂಟ್ಸ್ ಮಲ್ಪೆ ರಾಯ್ಜಿನಲ್ಲಿ ನಿಕ್ಲೆ ನೆಕ್ಸ್ಟ್ Q&A ನಿಕ್ಲೆಗೆ ಆನ್ಸರ್ ಕೊರ್ಪೇನು. ಓಕೆ, ಈ ಲಾಗ್ ನಪ್ಪಗೆ ಇಡೀಗೆ ಏನು ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ಲಾಗ್ ತಿಕ್ಕುವೆ. ಏರ್ ಮತ್ತು ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ತಿರ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚ ನಮ್ಮ ಚಾನೆಲ್ ಏರ್ ಮತ್ತು ಸುರು ತೊಂದುಲಿ ಏರ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ ಪುಂಜ್ ಬೆಲ್ ಐಕಾನ್ ಬಟನ್ ಉಂಡು ಅವನಿಂಚ ಮರೆಪನ್ನ ಪ್ರೆಸ್ ಮಲ್ಪಲೆ ದಯಪನ್ನ ನೆಕ್ಸ್ಟ್ ಲಾಗ್ ಪನ್ನ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಅಪ್ಪಿಂತ ಲಾಗ್ ಇಡೀಗೆ ಏನು ಮಲ್ತೊಂದುಲ್ಲೆ. ಓಕೆ, ಬಾಯ್.